ನಮಸ್ತೆ ಪುರೋಹಿಗ್ಲ ನಮ್ಮ ಐತೆ ಮೊಬೈಲ್ ಚಾರ್ಜನ್ನು ಸರಿಯಾದ ಹ್ಯಾಂಡ್ ಮಂಚಿ ಅಂದ ತುಲೆ ಅವು ಇಂಚ ಕಟ್ಟ ಇರ ಪೂರ ಚಾನ್ಸಸ್ ಉಂಟು ಇಂಚ ಕೇಬಲ್ ಕಟ್ ಆಪುಂಡು ಒಂಜೂರು ಇಂಚ ಕೇಬಲ್ ಕಟ್ ಅಂಡ ನಮ್ಮದಾಲಂಜಿ ಹೊಸತ್ತು ಚಾರ್ಜರ್ ಇದೆತ್ತ ನೋಡಪ್ಪ ಐ ಮೀನ್ ಚಾರ್ಜರ್ ಕೇಬಲ್ ಇದೆತ್ತ ನೋಡಪ್ಪ ಇಟ್ಲೆ ಗೊತ್ತಿಪ್ಪ ನಮ್ಮ ಕಾಸ್ಟ್ಲೆಸ್ಟ್ ಮೊಬೈಲ್ ಪೂರ ಯೂಸ್ ಮಾಡ್ನ ಚಾರ್ಜರ್ದ ವಯರ್ಗೆ ಎತ್ತು ಖರ್ಚಾಪ ನಮ್ಮ ಐಕ್ ಸೊ ಇಂಚನಿಕ್ಲ ಮೊಬೈಲ್ ಆಯರ ಬಲ್ಲಿ ನನಗೆ ಕೊಂಚ ಬೆಸ್ಟ್ ಪ್ರಾಡಕ್ಟ್ ಕೇಬಲ್ ಪ್ರೊಟೆಕ್ಟರ್ ಅಂದು ಏನು ಯೂಸ್ ಮಂದಿಲ್ಲ ಅವು ಎಂಚ ನಮಗೆ ಹೆಲ್ಪ್ ಮಾಡ್ಕೊಂಡು ನಿಕ್ಕ ತೋಜವೆ ಒಂದು ನಿಮಿಷ ಒಂದು ಕೇಬಲ್ ಪ್ರೊಟೆಕ್ಟರ್ ಅಂದು ನಮ್ಮ ವಯರ್ದ ಎಡ್ಜಿಗೆ ಚಾರ್ಜರ್ದ ವಯರ್ದ ಎಡ್ಜಿಗೆ ನೇನು ಪಾಡೋಡು ಸೊ ರೆಡ್ ಎಡ್ಜಿಗ್ಲ ಪಾಡ್ನ ಕಟ್ ಆಪ್ನ ಇಂಚ ಬೆಂಡ್ ಪೂರ ಅನ್ನಾಗ ಕಟ್ ಆಪ್ನವು ಸೇವ್ ಆಪುಂಡು ನಿಂದು ಒಂದು ಪಕ್ಕ ದೆಪ್ಪರೆ ಪಾಡದಾಲ ಕಷ್ಟದಾಲ ಅಜ್ಜಿ ಇಂಚ ಜಸ್ಟ್ ರೊಟೇಟ್ ಮಂತದ್ದು ತೆಪ್ಪರೆ ಹಾಕೊಂಡು ಪಾಡೆಲ್ಲ ದಲ್ಲಜಿ ಮುಲ ಒಂಜಿಕ್ಲೆ ಇಂಚ ಒಂಜಿ ಕಟ್ ಪೀಸ್ ತಲೆ ಕೆಪ್ಪುನ ಈಗ ಇಂಚ ಸೇರ್ಸೋದು ರೊಟೇಟ್ ಮಂತಾರೆ ನಾನು ರೊಟೇಟ್ ಮಂತಾರೆ ನಿಕ್ಲೆ ಪಾಡೆರ್ಲ ಈಸಿ ದೆಪ್ಪೆರ್ಲ ಈಸಿ ಸೊ ಒಂದು ಮಸ್ತ್ ನಮ್ಮ ಇಂಚಿನ ಕೇಬಲ್ ಪೂರ ಕೇಬಲ್ ವಯರ್ನ ಸೇಫ್ ಗಾರ್ಡ್ ಮಾಡ್ಬಿಡು ಸೊ ಒಂದು ನಿಕ್ಲೆಗೆ ಈ ಪ್ರಾಡಕ್ಟ್ ಬೋರ್ಡುಂದಂದ ಏನು ಎನ್ನ ಬೊಕೊಂದ್ ಚಾನಲ್ದ ಲಿಂಕ್ನ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ಅವೊಂಜಿ ನಿಕ್ಲೆ ವೀಡಿಯೋಗು ಲೆತ್ತಬೋಪು ಅಲ್ಪ ಏನು ಪ್ರಾಡಕ್ಟ್ನ ಟ್ಯಾಗ್ ಮಂತೆ ನಿಕ್ಲ ಅಲ್ಪರ್ದು ನೇನು ಬೈ ಮನ್ಪೊಲಿ ಮಸ್ತ್ ನಮ್ಮ ಇಂಚಿನ ಚಾರ್ಜರ್ ಆದಿ ಅದನ್ನ ಬೇತದಾರ ನಿಕ್ಲ ಕಂಪ್ಯೂಟರ್ದ ಕೇಬಲ್ ಪೂರ ನೇನು ಇಂಚ ಪಾಡೋಲಿ ಸೊ ಮಸ್ತ್ ಹೆಲ್ಪ್ ಆಪುಂಡು ಸೊ ಅದಾಯ್ತು ನಿಕ್ಲೆ ಬೋರ್ಡ್ ನಿಂತನ ಒಂದ್ಸಲ ಡಿಸ್ಕ್ರಿಪ್ಷನ್ ಎನ್ನ ಚಾನಲ್ದ ಲಿಂಕ್ ಕೊಡ್ತೆ ಅಡೆ ಪೋದು ವೀಡಿಯೋನ ತೂಲೆ ಆ ವೀಡಿಯೋದಲ್ಪ ನಿಕ್ಲೆಗೆ ಪ್ರಾಡಕ್ಟ್ದ ಒಂಜಿ ಲಿಂಕ್ ಪಾಡ್ದೆ ಆ ಲಿಂಕ್ ಕ್ಲಿಕ್ ಮಂತ್ ನಿಕ್ಲೆ ಪ್ರಾಡಕ್ಟ್ ಬೈ ಮನ್ಪೊಲಿ ಥ್ಯಾಂಕ್ ಯು.